ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಸಂದೇಶಾನುಸಾರಂದು ಅವರನ್ನ ತತ್ವ ಸಿದ್ಧಾಂತನು ಮೈಗೂಡಿಸಾದು ಸಂಘಟನೆ ಹಿಡಿದು ಬಲಯುತಲಾರೆ ಪಂಪಿನ ವೇದವಾಕ್ಯನು ದುಂಬುದಿ ಒಂದು ಸಾಮಾಜಿಕ ಬೊಕ್ಕ ಶೈಕ್ಷಣಿಕ ಕ್ಷೇತ್ರಡು ನಮ್ಮ ಆಪಿನ ಸೇವೆಯನ್ನು ಮಲ್ತೊಂದು ಬೈದಿನ ಎಲ್ಲಿಯ ಸಂಘಟನೆ ಬಿರುವಜವನೇರ್ ಮಸ್ಕತ್ ಸಾಮಾಜಿಕವಾದ ಬೊಕ್ಕ ಶೈಕ್ಷಣಿಕ ಕ್ಷೇತ್ರಡು ತನ್ನದೇ ಆಯ್ನ ಸೇವೆಯನ್ನು ಮಲ್ತೊಂದು ಬೇತೆ ಸಂಘಟನೆಗಳ ಮಾದರಿಯಾದ ಮೂಡಿದು ಬತ್ತದು ಲೋಕರ್ಮೆ ಮಾನಾದಿಗೆಯನ್ನು ಪಡೆಯೊಂದು ಪಂಡ್ರೆ ಸಂತೋಷ ಪಡೆಯೊಂದಿಲ್ಲ ಅವ್ವೇ ಸಂಘಟನೆದ ಎಲ್ಲಿಯ ಸಾಧನೆದ ಪಕ್ಷಿ ನೋಟನೆ ಒಂದೇನು ದಾಯಗ ಮಲ್ತೊಂದುಲ್ಲ ಪಂಡ ಒಂಜಿ ಎಲ್ಲಿಯ ವಾಟ್ಸಪ್ ಗ್ರೂಪ್ ದ ಮುಖಾಂತರ ಸಮಾಜಗೂ ದಾದ ಮಾತ ಸೇವೆ ಮಲ್ಪಲಿ ಪಂಪಿನ ಉದ್ದೇಶನು ನಮ್ಮ ಯುವ ಪೀಳಿಗೆಗೆ ಒಂಜಿ ಮಾದರಿಯಾದ ಸಂದೇಶನು ಕೊರ್ರೆ ಪ್ರಯತ್ನ ಮಲ್ತೊಂದುಲ್ಲ ಈ ಗ್ರೂಪುಡು ಸಮಾನ ಮನಸ್ಕರು ಒಟ್ಟು ಸೇರಿದು ನಮ್ಮ ಆಪಿನಾತ್ ಪಾಪದ ಕುಟುಂಬದಲ್ಲಿನ ವೈದ್ಯಕೀಯ ಬೊಕ್ಕ ಶೈಕ್ಷಣಿಕ ಸಹಾಯ ಮಲ್ಪನೆ ನಮ್ಮ ಮೂಲ ಉದ್ದೇಶ ಐಟಿ ಸುರುಟಾಯ್ನ ಕುರ್ಕಾಲು ರಮೇಶ್ ಪೂಜಾರಿ ಮೇರಿ ತಾರದ ಮರೆದು ಬುಡ್ದು ಏತೋ ವರ್ಷ ಕೋಡಿ ಸೇರಿದು ಉಪ್ಪುನಗ ಸ್ಪಂದನ ವಾಹಿನಿದ ವರದಿಗೆ ಅರ್ನ ಇಲ್ಲದ ಪರಿಸ್ಥಿತಿನ ತೂದು ಮನನೊಂದಿನ ನಮ್ಮ ಜವನೇರಿ ಅರೆಗೆ ನಮ್ಮ ಆಪಿನ ಸಹಾಯ ಮಲ್ಪಗ ಬಂದು ಪನ್ನಗ ಮಾತಿರ್ಲ ಒಟ್ಟು ಸೇರಿದು ಸುಮಾರು 1,25,000 ರೂಪಾಯಿ ನಮ್ಮ ಸ್ಪಂದನ ವಾಹಿನಿದ ಮುಖಾಂತರ ನಮ್ಮ ಜವನೇರಿ ಅರಣ ಇಲ್ಲಗ ಪೋದು ಅರಣ ಚಿಕಿತ್ಸೆಗೆ ಸಹಾಯ ಮಲ್ತದ ಐದು ಬೊಕ್ಕ ಬೇತೆ ಬೇತೆ ಸಂಘಟನೆ ದಕ್ಕಲು ಬತ್ತದು ಅರೆಗೆ ಸಹಾಯ ಹಸ್ತ ತಾಚಿದೇರಿ ಅಂಚೆನೆ ಅರಣ ಚಿಕಿತ್ಸೆ ಸ್ಪಂದನ ವಾಹಿನಿದ ಪ್ರಮೋದ್ ಸುವರ್ಣರ್ನ ಮಾರ್ಗದರ್ಶನಡು ನಡೆತಂಡು ಇತ್ಯಾರು ಅರಣ ಪೂರ ಬೇಲೆ ಮಲ್ತಂದು ಹೊಸ ಉತ್ಸಾಹೋಡು ಉಲ್ಲೇರು ಪಂಡ್ರೆ ಭಾರಿ ಖುಷಿ ಪಡೆಯೊಂದಿಲ್ಲ ಸಾಮಾಜಿಕ ಬೊಕ್ಕ ಶೈಕ್ಷಣಿಕ ಕ್ಷೇತ್ರಡು ಎಡ್ಡೆ ಪುಗಾರ್ಥದ ಸಂಘಟನೆ ಒಂಜಾಯಿನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ವೇದಿಕೆದ ವಾರ್ಷಿಕ ವಿದ್ಯಾರ್ಥಿ ವೇತನ ಬೊಕ್ಕ ಪ್ರತಿಭಾ ಪುರಸ್ಕಾರ ಸಮಾರಂಭಗೂ ಬಡ ವಿದ್ಯಾರ್ಥಿನ ವಿದ್ಯಾಭ್ಯಾಸಗೂ ಸುಮಾರು 30,000 ರೂಪಾಯಿ ಆ ಸಂಸ್ಥೆದ ಮುಖಾಂತರ ಹಸ್ತಾಂತರ ಮಲ್ತದ ಮಸ್ಕತ್ಡೆ ಕೆಲಸ ಮಲ್ತುದಿತ್ತಿನ ಜಯ ಪೂಜಾರಿ ಮೇರೆನ ಕಂಪನಿ ಬಂದಾದು ಏತೋ ತಿಂಗಳದ ಸಂಬಳ ದಿಕ್ಕಂದೆ ವೀಸಾ ಮುಗಿತದು ಅಂಚಿ ಊರುಗು ಪೋವರಳ ಅವಂದೆ ಭಾರಿ ಬಂಗೋಡು ಉಪ್ಪನಗ ನಮ್ಮ ಬಿರುವ ಜವನೇರಿ ತಂಡ ಅರೆಗೆ ಆತ್ಮಸ್ಥೈರ್ಯ ತುಂಬುದು ಅರಿನ ವಿಜತ್ತ ಫೈನ್ ಆಯ್ನ ಸುಮಾರು 50,000 ರೂಪಾಯಿನ ಕಟ್ಟದು ಅರಿಣಿ ಸೇಪಾದು ಊರುಗು ಮುಟ್ಟಾದಿನ ಕೀರ್ತಿ ಬಿರುವ ಜವನರಿಗೆ ನಮ್ಮ ಕರ್ಮಭೂಮಿ ಆಯ್ನ ಮಸ್ಕತ್ಗೆ ದಾತಾಂಡಲ ಸೇವೆ ಮಲ್ಪಡು ಬಂದು ನಮ್ಮ ಬಿರುವ ಜವನೇರ್ನ ಅಭಿಲಾಷ ಇತ್ತಂಡು ಅಂಚ 21 ಜುಲೈ 2017 ನಮ್ಮ ದೇಶದ ಸ್ವಾತಂತ್ರ್ಯೋತ್ಸವ ಬೊಕ್ಕ ಒಮಾನ್ ದೇಶದ ರಿನೈಸೆನ್ಸ್ ಡೇದ ಪ್ರಯುಕ್ತ ರಕ್ತದಾನ ಶಿಬಿರನು ಬಹುಶಃದ ಒಮಾನ್ ಬ್ಲಡ್ ಬ್ಯಾಂಕ್ ಇಡಿ ನಡೆತಂಡು ಸುಮಾರು 100 ಜನರದಲ್ಲ ಜಾಸ್ತಿ ಜನ ಭಾಗವಹಿಸಾದು ರಕ್ತದಾನ ಮಲ್ತದು ನಮ್ಮ ಕರ್ಮಭೂಮಿಗಳ ನಮ್ಮ ಸೇವೆಯನ್ನು ಮುಂದುವರಿಸಾದು ಮಾನವೀಯತೆ ಬೇರೇರಿ ನಮ್ಮ ಬಿರುವ ಜವನೇರಿ ಬೆಳ್ತಂಗಡಿದ ನಮ್ಮ ಸಹೋದರಿಯನ ಪುಷ್ಪ ಪೂಜಾರಿ ಮೇರೆಗೆ ಕಂಕನ ಭಾಗ್ಯ ಬತ್ತಿಪ್ಪುನಗ ಬಡ ಕುಟುಂಬಗೂ ಅವಿನ ಮಲ್ಪರೆ ಭಾರಿ ಭಂಗ ಉಪ್ಪುನಗ ನಮ್ಮ ಬಿರುವ ಜವನೇರಿ ಒಟ್ಟು ಸೇರಿದು ಸಮಾಜಮುಖಿ ಕೆಲಸಡು ಎತ್ತರದ ಸಾನಡು ಉಪ್ಪುನ ಬೊಕ್ಕೊಂಜಿ ಸಂಸ್ಥೆಯನ ಈಲ್ ಸಂಸ್ಥೆದ ಮುಖಾಂತರ ಸುಮಾರು 35,000 ರೂಪಾಯಿ ಕೊಡ್ದು ನಮ್ಮ ಸಹೋದರಿನ ಮದ್ಮೆಗೆ ಕೈ ಜೋಡಿಸಾಯನ ಖುಷಿ ನಮಕುಂಡು ಮುಲ್ಕಿ ಲೀಲಾ ಪೂಜಾರ್ತಿ ಅಕ್ಕಗೆ ಕ್ಯಾನ್ಸರ್ ಪನ್ಪಿನ ಭಯಾನಕ ರೋಗವು ತುತ್ತಾದುಪ್ಪುನಗ ಮಸ್ತ್ ಬಡ ಕುಟುಂಬ ಆಯ್ನ ಅಕ್ಲಿನ ಕುಟುಂಬವು ಅರ್ನ ಚಿಕಿತ್ಸೆಗೆ ಬೊಕ್ಕ ರಡ್ಡು ಜೋಕುಲಿನ ಶಿಕ್ಷಣಗೊಂದು ಸುಮಾರು 1 ಲಕ್ಷ ರೂಪಾಯಿ ಕೊಡ್ದು ಪಾಪದ ಕುಟುಂಬವು ಬೆರಿಸಾಯ ಆತಿನಿ ಬಿರುವ ಜವನೇರಿ ಮಸ್ಕತ್ದ ಒಮೆಸ್ಕೋ ಕಂಪನಿ ಉದ್ಯೋಗಿ ಆಯ್ನ ಪ್ರಶಾಂತ್ ಪೂಜಾರಿ ಕ್ಯಾನ್ಸರ್ ರೋಗವು ತುತ್ತಾದು ನಿಧನರೈರಿ ಪಂಡ್ರೆ ವಿಷಾದ ವ್ಯಕ್ತಪಡಿಸೋದಿಲ್ಲ ನಮ್ಮ ಆಯ್ನ ಪ್ರಶಾಂತ್ ಪೂಜಾರಿ ಮೇರಿನ ಮಗನ ವಿದ್ಯಾಭ್ಯಾಸಗೋಸ್ಕರ ಸುಮಾರು 50,000 ರೂಪಾಯಿ ಅರ್ನ ಧರ್ಮಪತ್ನಿಗೆ ಕೊಡ್ದು ಬೆರಿ ಸಹಾಯ ಮಲ್ದ ಕಿನ್ನಿಗೊಳಿದ ಗುತ್ತಕಾಡದ ಅಶೋಕ್ ಪೂಜಾರಿ ಮೇರಿ ಕ್ಯಾನ್ಸರ್ ರೋಗವು ತುತ್ತಾದಿಪ್ಪನಗ ಅವೇನು ವೈದ್ಯಕೀಯ ಕ್ಷೇತ್ರಡು ಗುಣಪಡಿಸರ ಸಾಧ್ಯ ಇತ್ತಿಂಡಲ ಭಾರಿ ಬಂಗದ ಕುಟುಂಬಗೂ ಐಕ್ ಪನ ಕೂಡಿಸರ ಸಾಧ್ಯ ಉಪನ್ಯಾಪಕ ಬಿರುವ ಜವನಿನ ತಂಡ ಅರ್ನ ಚಿಕಿತ್ಸೆಗೆ ಸುಮಾರು 25,000 ರೂಪಾಯಿ ಕೊಡ್ದು ಅರೆಗೆ ಆತ್ಮಸ್ಥೈರ್ಯ ತುಂಬುದೇರಿ ಬಿರುವ ಜವನೀರ್ ಮಸ್ಕತ್ ತಂಡ ಬಿಜೆ ಕಪ್ ಕ್ರಿಕೆಟ್ ಟೂರ್ನಮೆಂಟ್ನಿ 2017 ಡಿಸೆಂಬರ್ ಯಶಸ್ವಿಯಾದ ಮಲ್ತದು ಐದು ಬತ್ತಿನ ಪನವನು ಪಲಿಮಾರಿದ ಅಂಶಿಕ ಪಂಪಿನ ಇಲ್ಲಿಯ ಪೊನ್ನು ಬಾಲದ ಕ್ಯಾನ್ಸರ್ ಕಾಯಿಲೆಗೆ 25,000 ರೂಪಾಯಿ ಕೊಡ್ದು ಸಹಾಯ ಮಲ್ತಿದ್ದೇರಿ ಕಟ್ಪಾಡಿದ ಅಂಬಾಡಿದ ಸುಧಾಕರ್ ಮೇರ್ನ ಕಿಡ್ನಿ ಸಮಸ್ಯೆ ಉಪ್ಪುನಗ ಅರ್ನ ಅಮ್ಮನ ಕಿಡ್ನಿನ ಮೇರೆಗೆ ಟ್ರಾನ್ಸ್ಫರ್ ಮಲ್ಪನ ಚಿಕಿತ್ಸೆಗೆ ಸುಮಾರು 50,000 ರೂಪಾಯಿ ಕೊಡ್ದು ಅರೆಗೆ ಸಾಥ್ ಕೊಡ್ತೇರಿ ಬಿರುವ ಜವನೇರಿ
ಹೊಸಬೆಟ್ಟದ ಗಣೇಶ್ ಪೂಜಾರಿ ಮೇರೆ ಕ್ಯಾನ್ಸರ್ ಪನ್ಪಿನ ಮಾರಕ ರೋಗಡು ಬಲ್ಲಂದುಪ್ಪುನಗ ಅರ್ನ ಚಿಕಿತ್ಸೆಗೋಸ್ಕರ ಬಿರುವ ಜವನೇರಿ ಸುಮಾರು 50,000 ರೂಪಾಯಿ ಪಣವು ಸಂದಾಯಿತ ಮಲ್ತೇರು. ಕಿನ್ನಿಗೋಳಿದ ಗುತ್ತಕಾಡದ ಅಶೋಕ್ ಪೂಜಾರಿ ಮೇರಣ ಕ್ಯಾನ್ಸರ್ ರೋಗವು ದುಂಬೆ ಸ್ಪಂದಿಸಾಯಿನ ಬಿರುವ ಜವನೇರಿ ಇತ್ಯಾರು ಮಸ್ತ್ ಗುಣಮುಖರ ಒಂದುಲೇರು ಪಂದ್ರೆ ಖುಷಿ ಪಡ ಒಂದುಲೇರು. ಕಡು ಬಡತನ ಉಪ್ಪುನ ಮೇರಿನ ಕುಟುಂಬಗೂ ರಡ್ಡು ಜೋಕುಲಿನ ವಿದ್ಯಾಭ್ಯಾಸ ಮುಂದುವರಿಸರೆ ಮಸ್ತ್ ಕಷ್ಟ ಉಪ್ಪುನಗ ಅಕ್ಲೆಗೆ ಸಾತು ಕುರಿನ ಬಿರುವ ಜವನೇರಿ ಅರ್ನ ರಡ್ಡು ಜೋಕುಲಿನ 1 ವರ್ಷದ ಶಾಲೆದೆ ಫೀಸ್ ಬೊಕ್ಕ ಪುಸ್ತಕ ಪೂರ ಸೇರ್ದು 30,000 ರೂಪಾಯಿ ಕಾಸನ್ನು ಶಾಲೆಗೆ ಡೈರೆಕ್ಟ್ ಆದ ಕಟ್ಟದು ರಡ್ಡು ಜೋಕುಲಿನ ವಿದ್ಯಾಭ್ಯಾಸಗೂ ಸಹಾಯ ಮಾಡ್ತಿದ್ದೇರಿ. 2017 ಏಪ್ರಿಲ್ 5 ತಾರೀಕಿದಾನಿ ನಡೆತಿನ ಕಲಾ ಸಮ್ಮೇಳನ ಕಾರ್ಯಕ್ರಮ ನಡು ಶನೀಶ್ವರ ಪೂಜಾ ಮಂಡಳಿದ ಕಲಿನ ಎದುಕುನುಣ ಕಾರ್ಯಕ್ರಮ ಬೊಕ್ಕ ಮುದ್ದು ಮೂಡುವೆಲೆ ಬೊಕ್ಕ ಆರ್ಕೆ ಬಂಗೇರು ಬರೆತಿನ ಶ್ರೀ ಗುರುನಾರಾಯಣ ಬುಕ್ ಬಿಡುಗಡೆ ಕಾರ್ಯಕ್ರಮನು ನಮ್ಮ ಬಿರುವ ಜವನೇರಿದ ಮಸ್ಕತದ ಪುರಿಂಜೋಲು ಮಲ್ತೇರಿ. ಈ ಸಮಯಡು ಲೇಖಕರಾಯನ ಶ್ರೀ ಮುದ್ದು ಮೂಡುವೆಲ್ಲಿ ಬೊಕ್ಕ ಶ್ರೀ ಆರ್ಕೆ ಬಂಗೇರನು ಬಿರುವ ಜವನೇರು ಮಸ್ಕತದ ಪರವಾದ ಸನ್ಮಾನ ಮಲ್ತೇರಿ. ಅಂಚನೆ ಒಮಾನ್ ತುಳುವೆರು ಸಂಘಟನೆದ ಮುಖ್ಯರಾಯನ ರಮಾನಂದ್ ಶೆಟ್ಟಿ ಮೇರೆ ಮಾನಾಧಿಕ್ಯದ ಪಾಲ್ಪಡೆಯಿರಿ. ಕೊಲ್ಲಿ ರಾಷ್ಟ್ರವಾಯಿನ ಮಸ್ಕತಡು ಬಿರುವ ಜವಣೇರು ಸಂಘಟನೆ ಆಯೋಜನೆ ಮಲ್ತಿನ ಶನೀಶ್ವರ ಮಹಾತ್ಮೆ ಪೂಜೆ ಬೊಕ್ಕ ತಾಳಮದ್ದಲೆ ಕಾರ್ಯಕ್ರಮ ಮಸ್ಕತದ ದಾರಸೆಟ್ ಕೃಷ್ಣ ಮಂದಿರ ಸಭಾಂಗಣಡು ಭಾರಿ ವಿಜೃಂಭಣೆಡು ನಡೆತಂಡು. ಇಂದು ಒಮಾನ್ ದೇಶದ ಇತಿಹಾಸಡೆ ಪ್ರಪ್ರಥಮ ಬಾರಿಗೆ ನಡೆತಿನ ಪೂಜಾ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೆ ತುಳುನಾಡದ ಸಾವಿರಾರು ಜನ ಪಾಲು ಪಡೆದು ಶ್ರೀ ಶನೀಶ್ವರ ದೇವರನ ಕೃಪೆಗೆ ಪಾತ್ರರಾಯರು. ಒಂದು ಪೂರಾ ಸೇವೆ ಮಲ್ಪರೆ ಕಾರಣೀಭೂತರೇನ ಬಿರುವ ಜವನೇರು ಮಸ್ಕತ್ ತಂಡದ ಸರ್ವ ಸದಸ್ಯರಿಗಳ ಶ್ರೀ ಶನೀಶ್ವರ ದೇವರಿ ಬೊಕ್ಕ ಶ್ರೀ ನಾರಾಯಣ ಗುರು ಅಂಚನೆ ನಮ್ಮ ಕುಲದೈವರಾಯನ ಬ್ರಹ್ಮ ಬೈದಿರ್ಲಿನ ಆಶೀರ್ವಾದ ಸದಾ ಇಪ್ಪಡ್ ಬಂದು ಪ್ರಾರ್ಥನೆ ಮಲ್ಪುವ. ಜೈ ಗುರುದೇವ.